ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 4/5/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಶುಕ್ಲೆ ನಿಶ್ಚಯ ಬುದ್ಧಿದಕ್ಲಾದು ಬಾಬನ ಪ್ರತಿ ಆಜ್ಞೆದ ಅನುಸಾರ ನಡತುಂದುಪ್ಪುಲೆ ಆಜ್ಞೆದ ಲೆಕ್ಕ ನಡಪು ನಿರ್ಧವರಣೆ ಶ್ರೇಷ್ಠ ಅಪರು. ಪ್ರಶ್ನೆ: ವಾ ಜೋಕ್ಲಿಗೆ ಸತ್ಯ ಸತ್ಯವಾದ ಈಶ್ವರ್ಯ ಸೇವಾಧಾರಿಲು ಬಂದು ಪನ್ಪೇರು. ಉತ್ತರ: ಏರು ರಾಜ್ಯ ಪದವಿನ ಪಡಿಪುನ ಪುರುಷಾರ್ಥ ಮಲ್ಪಿರೋ ಅಂಚನೆ ಬೇತಕ್ಲೆನ್ ತಮ್ಮ ಸಮಾನ ಮಲ್ತನಿರೋ ಅಂಚಿನ ಈಶ್ವರ್ಯ ಸೇವೆಡು ಉಪ್ಪುನ ಅಂಚಿನ ಜೋಕ್ಲೆ ಸತ್ಯ ಸತ್ಯ ಈಶ್ವರ್ಯ ಸೇವಾಧಾರಿಯಾದುಲ್ಲೇರು ಅಕ್ಲೆನ್ ತೂದು ಬೇತಕುಲ್ಲ ಸಹಯೋಗಿಯಾದುಪ್ಪೇರು. ಓಂ ಶಾಂತಿ. ನಿಖಲು ಮುಲ್ಪ ಗುಲ್ವರ್ ಬಂದಿತ್ತು ಮಾತೆರೆಗ್ಲ ಶಿವ ಬಾಬನು ನೆನಪು ಮಲ್ಪಲೆ ಬಂದ ಪನುಡಾಪನು ಬೆರಣಂತು ನಿಕ್ಲು ತಿರಿಯೊಂದರು ಶಿವ ಬಾಬ ಅದುಲ್ಲೇರು ಅರ್ನ ಮಂದಿರೋಗ್ಲ ಪೋಪೇರು ಅಂಡ ಶಿವ ಬಾಬ ಏರು ಪನ್ಪನೇನು ನಿಕ್ಲು ಜೋಕ್ಲ ವಿನಃ ಬೇತೇರ್ಲ ತಿರಿಯೊಂದು ಚೇರು ಐನದವರ ಶಿವ ಬಾಬನ ನೆನಪು ಕನವಡಾಪುಂಡು ಮುಲ್ಪ ಕುಲ್ತಿತ್ತಿನಲ್ಲ ಸಹ ಕೆಲವರನ್ನ ಬುದ್ಧಿಯೋಗ ಒಲ್ಪೊಲ್ಪನ ತಿರುಗೊಂದುಪ್ಪುಂಡು ಐನದವರ ನೆನಪು ಕನಪನವು ನಿಖಲ್ನ ಕರ್ತವ್ಯ ಅದುಂಡು. ಸಹೋದರ ಸಹೋದರಿಯರೇ, ಬಾಬನು ನೆನಪು ಮಲ್ಪಲೆ ಆ ಬಾಬರ್ದೆ ಆಸ್ತಿ ತಿಕ್ಕುನು ನಿಕ್ಲಿತ್ತೆ ಸತ್ಯವೈನ ಸಹೋದರ ಸಹೋದರಿಯಾದುಲ್ಲರು ಅಕ್ಲಂತೂ ಕೇವಲ ಸ್ತ್ರೀ ಪುರುಷರನ ಕಾರಣ ಸಹೋದರ ಸಹೋದರಿ ಬಂದು ಪನ್ಪೇರು ಭಾಷಣೊಡ್ಲ ಬ್ರದರ್ಸ್ ಅಂಡ್ ಸಿಸ್ಟರ್ಸ್ ಬಂದು ಅಕಲು ಶರೀರದ ಸಂಬಂಧದ್ದು ಸಹೋದರ ಸಹೋದರಿಯಾದುಲ್ಲೇರು ಮುಲ್ಪ ಆ ಪಾತೆರೆಚ್ಚಿ ಮುಲ್ಪಂತು ಆತ್ಮಗೂ ತಮ್ಮ ರಚಯಿತ ಬಾಬನು ನೆನಪು ಮಲ್ಪಲೆ ಬಂದು ತೆರಿಪೋಡನು ಅರೇರ್ತಿ ಆಸ್ತಿಲ ತಿಕ್ಕುಂಡು ಅಂತರ ಉಂಡತ್ತೆ. ಸಹೋದರ ಸಹೋದರಿ ಅಕ್ಷರ ಅಂತೂ ಸಾಮಾನ್ಯ ಆದುಂಡು ಮುಲ್ಪ ಬಾಬ ಜೋಕ್ಲೆ ಅಪ್ಪಾಯಿನ ಏನಾನೆ ನೆನಪು ಮಲ್ಪಲೆ ಬಂದು ಅನ್ಪೇರು ಆ ಶಿವಬಾಬ ಆತ್ಮಿಕ ಅಪ್ಪ ಅದುಲ್ಲೇರು ಬೊಕ್ಕ ಪ್ರಜಾಪಿತ ಬ್ರಹ್ಮ ಸಾಕಾರ ಬಾಬಾ ಅದುಲ್ಲೇರು ಐನರ್ದವರ ಬಾಪ್ತಾದ 2 ಜನಲ ಸಹ ಪನ್ಪೇರು ಜೋಕ್ಲೆ ಬಾಬನು ನೆನಪು ಮಲ್ಪಲೆ ಬೊಕ್ಕೊಲ್ಪಲ ಬುದ್ಧಿ ಪಾಂದೆಪ್ಪಡು ಬುದ್ಧಿ ಮಸ್ತ್ ತಿರುಗೊಂದುಂಡು ಭಕ್ತಿ ಮಾರುಗುಡ್ಲ ಇಂದುವೆ ರೀತಿ ಆಪುಂಡು ಕೃಷ್ಣನ ಎದುರುಡು ಅತ್ತಂಡ ಓವೆ ದೇವತೆನ ಎದುರುಡು ಕುಲೊಂದುಕೆ ಪನ್ಪೇರು ಮಾಲಿನ ಜಪ ಮಲ್ಪೇರು ಪಂದಿತ್ತಂಡ ಬುದ್ಧಿ ಒಲ್ಪೊಲ್ಪನೋ ತಿರುಗೊಂದುಪ್ಪುನು ದೇವತೆಲು ಏರು ಅಕ್ಲೆಗೆ ಈ ರಾಜ್ಯ ಇಂಚ ತಿಕ್ಕುಂಡು ಏಪ ತಿಕ್ಕುಂಡು ಇಂದು ಏರಿಗಳ ತೆರೆದಿಸಿ ಗುರು ನಾನಕೆರೆ ಸಿಕ್ಕು ಪಂತೊಲ್ಲ ಸ್ಥಾಪನೆ ಮಲ್ತೇರು ಬಂದು ಸಿಕ್ಕೇರು ತೆರೆಯೊಂದೇರು ಆಯುಧ ಅಕಲ್ನ ಗುರುಕುಲು ಅಕಲ್ನ ವಂಶಾವಳಿ ನಡೆತದು ಪರಪುನು ಅಕಲು ಪುನರ್ಜನ್ಮುಡು ಬರೊಂದುಪ್ಪೇರು ಈ ಪಾತೆರನ್ನು ಏರ್ಲ ತಿರಿಯೊಂದಿಜೇರು ಅಕಲು ಸದಾ ಗುರು ನಾನಕನು ನೆನಪು ಮಲ್ಪೇರು ಎಡ್ಡೆವು ತಿರಿಯೊನ್ಲೆ ಗುರು ನಾನಕನ ತನ್ನ ಬುದ್ಧನು ಇಜ್ಜೆ ಏರೆ ತಮ್ಮ ಧರ್ಮ ಸ್ಥಾಪಕರ ನೆನಪು ಮಲ್ಪೇರು ಅಂಡ ಅಕಲಿತ್ತೆ ಒಲ್ಪೊಲ್ಲೇರು ಬಂದು ಏರೆಗ್ಲ ತೆರೆದು ಪೂಜೆ ಅಕಲಂತೂ ಜ್ಯೋತಿ ಸಮಾವೇಶ ಅಂಡು ವಾಣಿಯದ್ದು ದೂರ ಬಿದರ್ದು ಪೋಯಿರು ಬಂದು ಪನ್ಪೇರು ಇಜ್ಜೆ ಕೃಷ್ಣ ಪ್ರತ್ಯಕ್ಷ ಆಯರು ಒಲ್ಪ ತುಂಡಲ ಕೃಷ್ಣನೇ ರಾಧೆನೇ ರಾಧೆ ಬಂದು ಪನ್ನುಪ್ಪೇರು ಪಾಪ ತೆರಿಪೇರು ನಿಕ್ಲು ಭಾರತವಾಸಿಯಲು ದೇವತೆ ಆದುಳ್ಳರು ನಿಖಲ್ನ ಮೋನೆ ಮನುಷ್ಯನದವು ಗುಣಕ್ಲು ದೇವತೆ ಅದಿತ್ತಂಡು ದೇವತೆಲ್ನ ಚಿತ್ರ ಅಂತ ಉಂಡತೆ ಚಿತ್ರಲು ಇಜ್ಜಂದೆ ಪೋದಿತ್ತಂಡ ಇನ್ನೆಲ್ಲ ತೆರೆಯೊಂದು ಇಜ್ಜಂಡು ರಾಧೆ ಕೃಷ್ಣರ್ನ ಜೊತೆ ಲಕ್ಷ್ಮೀನಾರಾಯಣರ್ನ ಸಂಬಂಧದಾದ ಪನ್ಪಲ್ಲೆ ಸಹ ಬಾಬನೆ ಪದ ತೆರಿಪೇರು ನಿಗ್ಲು ಏರಿಗೆ ಬೋಡಾಂಡವ ತೆರಿಪೋಲಿ ಈ ನಿರಾಕಾರ ಬಾಬಾ ಇಂಟ್ಲಿಗೆ ತೆರಿಪೇರು ಬಂದು ವಾಸ್ತವಡು ಮಾತೆಲ್ಲ ನಿರಾಕಾರಿಯೇ ಆತ್ಮಲ ನಿರಾಕಾರ ಆದುಂಡು ಕೂಡ ಸಾಕಾರದ ಮೂಲಕ ಪಾತೆರುಂಡು ಶರೀರ ಇಜ್ಜಂದೆ ನಿರಾಕಾರಿ ಆತ್ಮ ಅಂತೂ ಪಾತೆರ ಸಾಧ್ಯ ಇಚ್ಚಿ ನಿಗ್ಲು ತೆರಿಪಲೆ ಎಂಕ್ಲನ ಅಪ್ಪನೇ ನಿಖಲ್ನ ಅಪ್ಪ ಅದುಲ್ಲೇರು ಶಿವಬಾಬಾ ಜ್ಞಾನ ಸಾಗರ ಶಾಂತಿದ ಸಾಗರ ಅದುಲ್ಲೇರು ಬೇಹದ್ದದ ಬಾಬಾ ಅದುಲ್ಲೇರು ಅರೆಗ್ಲ ಸಹ ಶರೀರ ಬೋಡತ್ತೆ ಐನರ್ದವರ ತೆರಿಪವಿರು ಯಾನಿ ಬ್ರಹ್ಮನ ಶರೀರುಡು ಬರ್ಪೆ ಅಪಗನಿ ಬ್ರಹ್ಮನ ಧರ್ಮದ ಸ್ಥಾಪನೆ ಅಪ್ಪುಂಡು ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರನ್ನ ರಚನೆ ಅಪ್ಪುಂಡು ಐನರ್ದವರ ಬಾಬಾ ಬ್ರಾಹ್ಮಣ ಜೋಕ್ಲೆಗೆ ತೆರಿಪೇರು ಬೇತೇರಿಗ್ಲ ತೆರಿಪವಜೇರು ಜೋಕ್ಲೆಗೆ ತೆರಿಪವೇರು ಎಂಕುಲು ಶಿವ ಬಾಬನ ಜೋಕ್ಲ ಅದುಪ್ಪನ ಕಾರಣ ಎಂಕುಲ ಸಹ ಭಗವಂತ ಅದುಲ್ಲ ಬಂದತ್ತು ಬಾಬನೇ ಜೋಕ್ಲೆ ಅದುಲ್ಲೇರು ಬಾಲೆ ಏಪ ಬಲತದ ಮಲ್ಲಾದು ಅಪ್ಪಾದು ಜೋಕ್ಲೆಗ್ ಜನ್ಮ ಕೊರ್ಪೆರೋ ಅಪಗ
ಅಕ್ಲಿಗೆ ಅಪ್ಪ ಬಂದು ಪನೋಡಾಪುಂಡು. ಈ ಬಾಬಾಗಂತೂ ಮಸ್ತ್ ಜೋಕುಗಳಿರುತ್ತೆ. ಏರು ನಿಶ್ಚಯ ಬುದ್ಧಿದಕ್ಲು ಅದುಲ್ಲಿರೋ ಅಂಚಿನ ಜೋಕ್ಲಿಗೆ ತೆರಿಪೇರು. ನಿಶ್ಚಯ ಬುದ್ಧಿದಕ್ಲು ಬಾಬನ ಆಜ್ಞೆ ಅಂತಾಗಲೆಕ್ಕ ನಡಪೇರು. ದೇವನ ಶ್ರೀಮತವ್ರದೇ ಶ್ರೇಷ್ಠ ಇರ ಸಾಧ್ಯ. ನಿಕ್ಲಿತ್ತೆ ತೆರಿಯೊಂದರ ಎಂಕ್ಲು ಆ ದೇವತೆಯನ್ನ ತರಹ ಒಂದಿಲ್ಲ. ಜನ್ಮ ಜನ್ಮಾಂತರದ ಎಂಕುಲು ದೇವತೆಯನ್ನ ಮಹಿಮೆಯನ್ನು ಪರಂದು ಬೈದ ಎಂಕ್ಲಿತ್ತ ಶ್ರೀಮತ ಲೆಕ್ಕ ಈ ರೀತಿಯ ಅವಡಾಕೊಂಡು ರಾಜಧಾನಿ ಸ್ಥಾಪನೆ ಅವಡಾಕೊಂಡು ಮಾತೆಲ್ಲ ಸಂಪೂರ್ಣ ಅದು ಶ್ರೀಮತ ಲೆಕ್ಕ ನಡಪುಜೇರು. ನಂಬರ್ ನಡಪೇರು ದೇಪಂಡ ಮಸ್ತ್ ಮಲ್ಲ ರಾಜಧಾನಿ ಆದಂತೆ. ಆ ರಾಜಧಾನಿ ಪ್ರಜೆ ನೌಕರ ಚಾಕರ ಚಾಂಡಾಲ ಇಂಚಿನಕ್ಲು ಮಾತೆಲ್ಲ ಬೋಡು. ಅಂಚಿನ ಚಲನೀರು ನಡಪನಕ್ಲೆಗ ಮಕ್ಕಳು ಚಾಂಡಾಲೇರ್ನ ಕುಟುಂಬಡು ಗೋಪೇರು ಬಂದು ಸಾಕ್ಷಾತ್ಕಾರ. ಚಾಂಡಾಲೇರ್ಲ ಸಹ ಉರಿ ಒಪ್ಪುಚೇರು ಅಕಲ್ನಲ್ಲ ಪರಿವಾರ ಒಪ್ಪುಂಡು. ಚಾಂಡಾಲೇರ್ನ ಒಕ್ಕೂಟ ಒಪ್ಪುಂಡು ಮಾತೆಲ್ಲ ಒರಿಯ ಕೊಟ್ಟು ಸೇರಿರು. ಮುಸ್ಕರ ಇಂಚಿನನ್ನು ಪಾಡ್ಯರಡ ಮಾತೆಲ್ಲ ಕೆಲಸ ಬೊಡ್ಡು ಬಿಟ್ಬೇರು. ಅಂಡ ಸತ್ಯೋಗೊಟ್ಟು ಈ ರೀತಿಯ ಪಾತೆರ ಒಪ್ಪುಜಿ ನಿಖಲ ಕೈತಲ್ಲ ಒಂಜಿ ಚಿತ್ರಲ ಉಂಡು. ಒಯ್ಟ್ ನಿಕುಲು ಕೇನುವರು ನಿಕುಲು ಎಂಚಿನ ಆಯರ ಇಷ್ಟ ಮಲ್ಪರು ವಕೀಲರು ಹತ್ತು ದೇವತೆ ಅಪರೋ ನಿಕಲ ರಾಜಧಾನಿ ಸ್ಥಾಪನೆ ಒಂದುಂಡು. ಕಡಿಮೆದಲ್ಲ ಇಚ್ಛೆ ಬೇಹದ್ದದ ಬಾಬಾ ಬೇಹದ್ದದ ಪಾತೆರನ್ನು ತೆರಿಪೇರು. ಇದು ಬುದ್ಧಿ ಇಡುಕುಲ್ಲೋಡು ಎಂಕುಲು ಭವಿಷ್ಯಗಾದ ಪುರುಷಾರ್ಥ ಮತ್ತು ಶ್ರೇಷ್ಠ ಪದವಿನ ಬಿಡ್ಪ. ಶ್ರೀಮತ ಲೆಕ್ಕ ಎಂಕುಲು ಶ್ರೇಷ್ಠ ಅತಿ ಶ್ರೇಷ್ಠ ರಾಜ್ಯ ಪದವಿನೇ ಪಡೆಪ. ಕೂಡ ಬೇತಾಗಲೆಲ್ಲ ಸಹ ತಮ್ಮ ಸಮಾನ ಮಲ್ತೊನ್ನಗನ ಈಶ್ವರಿ ಸೇವಾಧಾರಿಗಳು ಬಂದು ಬಂದಾಪನು. ಏರ್ ನಾವು ಎಂಚಿನಲ್ಲ ಮುಚ್ಚಿದ್ದಿಯರು ಸಾಧ್ಯ ಇಚ್ಚಿ ದುಂಬು ಪೋಯ್ಲೆಕ್ಕನೆ ಮಾತೆಲ್ಲ ತೆರಿದು ಬರ್ಪುನು. ಇಂದಕ್ಕೆ ಜ್ಞಾನ ಪ್ರಕಾಶ ಬಂದು ಪನೋಡಾಪುಂಡು ಬೊಲ್ಪು ದಿಕ್ಕೊಂದು ಹೋಪುನು. ಇದು ಮನುಷ್ಯರಿಗೆ ಅರ್ಥ ಆದುಂಡೆ. ಉಲೈ ಗುಲೈಗೆ ಬಾಮುನ್ ತಯಾರು ಮಲ್ತೊಂದೊಪ್ಪೇರು. ಓವಿಯ ವಸ್ತುನು ಕೇವಲ ದೀವನ್ರಿಗಾದ ತಯಾರು ಮಲ್ಪುಚೇರು. ಸುರುಕು ಕತ್ತಿರ್ದು ಲಡೈ ಶುರುವಾಂದಿತ್ತಂಡು 5 ಪಕ್ಕ ಬಂದೂಕನ್ ತಯಾರು ಮಲ್ಪೇರು. ಅಕ್ಲಿನ ಕಾರ್ಯುಡು ಕನೆಯರಗಾದು ಪಂಡ ಐನ್ ಕಾರ್ಯುಡು ಕನೆಯರಗಾದು ಕೇವಲ ದೀವನ್ರಿಗಾದತ್ತು. ಇಂದಿರ್ದು ಸಾವು ಆಪುಂಡು ಬಂದ ಅಕ್ಲಿಗಳ ತೇರಿದಂಡು ಪ್ರಯೋಗನ್ಲ ಮಲ್ತದಿರತ್ತೆ. ಹಿರೋಶಿಮೋಡು ಒಂಜಿ ಬಾಂಬುಡ್ದು ಏತೊಂಜಿ ಜನ ಸೈತು ಪೋಯಿರು. 5 ಬೊಕ್ಕ ತೂಲೆ ಏತು ಉನ್ನತಿ ಮಲ್ತದೇರು. ಏತೊಂಜಿ ಕಟ್ಟಡನು ಕಟ್ಟದೇರು. ದುಂಬು ಬರ್ಪನಂಚಿನ ವಿನಾಶ ಆಸ್ಪತ್ರೆಡು ಬುರ್ದು ನರಳನಂಚಿನ ವಿನಾಶ ಇತ್ತೆ ಆಪುಜಿ ದೇಪಂಡ ಆಸ್ಪತ್ರೆ ಇಂಚಿನ ಉಪ್ಪುನನೆ ಇಜ್ಜಿ ಐನಿರ್ದವರ ಭೂಕಂಪದ ಜೊತೆ ಕೊರಪುಂಡು ಪಂಡ ಭೂಕಂಪದ ಜೊತೆ ಕೊರಪುಂಡು. ಪ್ರಾಕೃತಿಕ ವಿಕೋಪನ ಏರ್ಲ ತಡೆಯರ ಸಾಧ್ಯ ಇಜ್ಜಿ ಇನ್ನು ಮಾತಲ ಈಶ್ವರನ ಕೈ ತುಂಡು ಬಂದ ಪನ್ಪೇರು. ಇದೇ ನಿಕುಲು ಜೋಕುಲು ತೆರಿಯೊಂದರು ವಿನಾಶ ಅಂತೂ ಅವಡೆ ಹಾಪುಂಡು ಬರಗಾಲ ಬರಪುಂಡು ನೀರ್ಲ ಸಹ ದಿಕ್ಕೋಜಿ ಐನಂತೂ ನಿಕುಲು ತೆರಿಯೊಂದರು ಹೋಗುವೆ ಹೊಸ ಪಾತೆರೆಜ್ಜಿ ಕಲ್ಪದ ಸುರುಕು ಸಹ ಇಂದುವೆ ರೀತಿ ಆದಿತ್ತಂಡು. ಕಲ್ಪದ ಜ್ಞಾನ ಎರಡಲ ಇಚ್ಚಿ ಕ್ರೈಸ್ತಾಗ 3000 ವರ್ಷದ ಸುರುಕು ಸ್ವರ್ಗೆತ್ತನ್ನು ಬಂದು ಪನ್ಪೇರು. ಕೂಡ ಶಾಸ್ತ್ರಡು ಕಲ್ಪದ ಆಯುಸ್ಸು ಲಕ್ಷಾಂತರ ವರ್ಷಲು ಬಂದು ಬರೆದು ಬಿಡ್ತೇರು. ಇಂದೇತ ಕಡೆ ಏರ್ನಲ ಗಮನ ಹರಿವಿಚ್ಚಿ ಕೇವಲ ಕೇನೊಂದು ತಮ್ಮ ಉದ್ಯೋಗ ವ್ಯವಹಾರಡು ಇತ್ತದು ಉಟ್ಪೇರು. ಈತೆ ಬಾಬಾ ಜೋಕ್ಲೆ ತೆರಿಪೇರು. ಈತೆ ಬೇಗ ಬೇಗ ಪುರುಷಾರ್ಥ ಮಲ್ಪಲೆ ನೆನೆಪುಡುಪುಲೆ ಅಪಗನೆ ಪಾಪ ಬುಡ್ದು ಹೋಗುನು. ನಿಗಳು ಮುಲ್ಪನಿ ಸತ್ವ ಪ್ರಧಾನ ಅವಡಾಪುಂಡು ಇಜ್ಜಂದಿತ್ತಿನ ಶಿಕ್ಷಣ ಅನುಭವಿಸಿದ ತಮ್ಮ ತಮ್ಮ ಧರ್ಮಡು ಹೋಗರು. ಶ್ರೀಮತ ಭಗವಂತರ ತಿಕ್ಕೊಂಡು ಕೃಷ್ಣ ಅಂತೂ ರಾಜಕುಮಾರ ಆದೊಲ್ಲೆ. ಕೃಷ್ಣ ಏರಿಗದಾದ ಮತ ಕೊರ್ಪೇರು. ಈ ಪಾತೆರನ್ನು ಪ್ರಪಂಚದ ಏರ್ಲ ತಿಳಿಸಿರು. ಶಿವಬಾಬನ ನೆನಪು ಮಲ್ಪಲೆ ಪಂದ ಪ್ರೀತಿರ್ದು ತೆರಿಪ ಓಡಾಪುಂಡು ಸ್ವಯಂ ಬಾಬಾನೆ ತೆರಿಪವರು ಯಾರ ನೋರಿಯ ನೆನಪು ಮಲ್ಪಲೆ ಅರ ಕಲ್ಯಾಣಕಾರಿ ಆದುಲ್ಲಿರ್ಬೇಕ ಮಾತ ಸಂಘವನ್ನು ಬಡ್ದು ಒರಿಯನ ಸಂಘವನ್ನು ಸೇರೋಡಾಪುಂಡು ನಿಕ್ಲು ಭಾರತದ ದೋಣಿನ ಪಾರು ಮಲ್ಪುನಕ್ಲಾದುಲ್ಲರು. ಸತ್ಯನಾರಾಯಣನ ಕಥೆ ಭಾರತದೊಟ್ಟಿಗೆ ಸಂಬಂಧಪಟ್ಟದು. ಬೇತೆ ಧರ್ಮದಗಳು ಏಪಲ ಸತ್ಯನಾರಾಯಣ ಕಥೆನಿಗೆ ಪನ್ಪುಜಿರು. ಏರ್ ನರದು ನಾರಾಯಣಪ್ಪನ ಆದಿ ಸನಾತನ ದೇವಿ ದೇವತಾ ಧರ್ಮದಗಳಾದುಪ್ಪಿರೋ ಅಕುಲೆ ಹಿಂದೇನಿಕೇನು ಅಕುಲೆ ಅಮರ ಕಥೆನಿಕೇನು ಅಮರ ಲೋಕಡು ದೇವಿ ದೇವತೆಲಿತ್ತರು. 5 ಅವಶ್ಯವಾದ ಅಮರ ಲೋಕಡು ಅಮರ ಕಥೆ ಇರದೆ ಈ ಪದವಿನ ಪಡೆದುಪೋಡು. ಒಂಜೊಂಜಿ ನೆನಪು ಮಲ್ಪುನಂಚಿನಾದುಂಡು. ಒಂಜಿ ಪಾತೆರ ಬುದ್ಧಿಡು ಎಡ್ಡೆ ಕುಲ್ಲುಂಡಲ ಸಹ ಬಕ ಮಾತಲ ಬತು ಬಾಬನು ನೆನಪು ಮಲ್ಪೊಡು. ಬೊಕ್ಕ ಸ್ವದರ್ಶನ ಚಕ್ರನು ಬುದ್ಧಿಡು ದೀವನುಡಾಪುಂಡು.
ಶಿವಬಾಬನ ಜೊತೆ ಮುಲ್ಪ ಪಾತ್ರನ ಅಭಿನಯ ಮಾಡ್ತಂದುಳ್ಳರು. 5 ಬೊಕ್ಕ ಪಿರ ತಿರುಗಿದು ಪೋಡಾಪನು. ಸತ್ಯದಾದ ಅಸತ್ಯದಾದ ಪನ್ಪುನಿನ ಬಾಬನ ತೆರಿಪೇರು. ಒರಿಯೇ ಸತ್ಯವಾದುಳ್ಳೇರು, ಒರಿನ ಮಾತಲ ಅಸತ್ಯವಾದುಂಡು. ಲಂಕೆಡು ರಾವಣಿತ್ತೆ ಇಂದು ಒರಿಯನ ಪಾತ್ರದಾನೆ. ಸತ್ಯ ತ್ರೇತ ಯುಗೋಟಂತೂ ಇಂಚಿನ ಪಾತ್ರಲುಪ್ಪುಜಿ. ಈ ಇಡೀ ಮನುಷ್ಯನ ಪ್ರಪಂಚನ ಲಂಕೆಯಾದುಂಡು. ಇಂದು ರಾವಣ ರಾಜ್ಯ ಆದುಂಡು. ಮಾತ ಸೀತೆಯರು ಒರಿ ರಾಮನ ನೆನಪು ಮಲ್ಪೇರು. ಆತನ ಮಾತ ಭಕ್ತಿನಿಯರು ಪ್ರಿಯತಮೆಯರು ಒರಿ ಭಗವಂತನ ಪ್ರಿಯತಮೆಯನ್ನು ನೆನಪು ಮಲ್ಪೇರು. ದೇಪಂಡ ರಾವಣ ರಾಜ್ಯ ಆದುಂಡು. ಸನ್ಯಾಸುಲು ಈ ಪಾತ್ರನು ತೆರಿ ಮನುಷ್ಯರು ಮಾತೆಲ್ಲ ದುಃಖಿಯಾದುಳ್ಳೇರು. ಶೋಕವಾಟಿಕೆಡುಳ್ಳೇರು. ಕಲಿಯುಗ ಶೋಕವಾಟಿಕೆಯಾದುಂಡು. ಸತ್ಯುಗ ಅಶೋಕವಾಟಿಕೆಯಾದುಂಡು. ಮುಲ್ಪಂತು ಹೆಜ್ಜೆ ಹೆಜ್ಜೆಡು ದುಃಖ ಶೋಕ ಉಂಡು. ಬಾಬಾ ನಿಕ್ಲೇನು ಅಶೋಕ ಸ್ವರ್ಗುಡು ಲೆತ್ತೊಂದು ಪೋಪೇರು. ಮುಲ್ಪಂತು ಮನುಷ್ಯರು ಎತ್ತೊಂಜಿ ಶೋಕಿಯಾದುಳ್ಳೇರು. ಪಂಡ ದುಃಖೊಡುಳ್ಳೇರು. ಏರಾಂಡಲ ಸೈತು ಬೇರಡ ಎಂಚ ಮರ್ಲಾದ ಉಡ್ಪೇರು. ಸ್ವರ್ಗುಡಂತು ಇನ್ನು ಮಾತ ಪಾತೆರಳಪ್ಪನೇ ಇಜ್ಜಿ. ಸ್ತ್ರೀ ವಿಧೇಯರೆ ಅಲ್ಪ ಏಪಲ ಕಾಲ ಮೃತ್ಯಾದ ಪೂಜಿ. ಅಲ್ಪಂತು ಸಮಯಡು ಒಂಜಿ ಶರೀರನು ಬುರ್ದು ನನಚಿನಿದ್ದೆತುನರು. ಸ್ತ್ರೀಯ ತನ್ನ ಪುರುಷನ ಶರೀರನು ಪಡೆಪಿರಂದಿತ್ತನ್ನ ಅವಲ ಸಹ ಸಾಕ್ಷಾತ್ಕಾರ. ಕಡೆಯಟ್ಟು ಏರಿಯರು ಎಂಚಿನ ಆಪೇರು ಪನ್ಪನ ಮಾತಲ ಅರ್ಥ ಆಪನು ಕೂಡ ಆ ಸಮಯಡು ಇಂಕ್ಲು ಈತು ಸಮಯ ಪರಿಶ್ರಮ ಮಲ್ತಿಚ ಪಂದು ಪನ್ಪೇರು. ಅಂಡ ಆ ಸಮಯಡು ಪನ್ಪುನರ ದಾದ ಲಾಭ ಸಮಯಂತೂ ಕಳೆದುಕೊಂಡತ್ತೆ. ಐನೂರದವರ ಬಾಬಾ ತಿರುಪೇರು ಜೋಕ್ಲೆ ಪರಿಶ್ರಮ ಮಲ್ಪಲೆ ಸರ್ವಿಸ್ ಸತ್ಯವೈನ ಬಲ ಭುಜಾಲೆ ಅಪಗ ರಾಜಧಾನಿಯ ಬದು ಉಡುಪರು ಸರ್ವಿಸ್ ಡುಪ್ಪಲೆ ಎಂಚ ಕೆಲವರು ಮಾತರಿಯಾದುಳ್ಳೇರು. ಇಡೀ ಕುಟುಂಬನೇ ಸರ್ವಿಸದು ಉರ್ಲೇರು. ಈ ಕುಟುಂಬದ ಇಂಚಿನ ಎಡ್ಡೆ ಕರ್ಮ ಮಂತದೇರು. ಮಾತೆಲ್ಲ ಈಶ್ವರಿ ಸೇವೆಡು ಉಳ್ಳೇರು ಬಂದು ಪನ್ಪೆರತ್ತೆ. ಅಪ್ಪ ಅಮ್ಮ ಜೋಕುಲಿಂಚ ಮಾತೆಲ್ಲ ಸೇವೆಡು ಉಪ್ಪೇರು ಎಡ್ಡೆನೆ ಅತ್ತೆ. ಸರ್ವಿಸ್ ತಪಿರಾಡು ತಿರುಗೊಂದುಪ್ಪಿರು. ನಿಕ್ಲು ಜೋಕುಲಿಗೆ ಮಸ್ತ್ ಉಲ್ಲಾಸ ಒಪ್ಪುಂಡು. ಮನುಷ್ಯರಿಗೆ ಎಂಚ ಮಾರ್ಗೊಂದು ತಿರಿಪವನಿ ಒಯ್ದ ಅಕಲ ಆತ್ಮ ಖುಷಿ ಅವಡು. ಏತು ಜನಕ್ಕೂ ಮಾರ್ಗೊಂದು ತಿರಿಪವರು ಆತು ನಿಕ್ಲು ಬಚಿಕ್ಲೇನು ಮಲ್ತೊಂಡುವರು. ಬೀಜ ಬಿತ್ತರತ್ತೆ ಏರ್ಲ ಜನ್ಮ ಪಡೆಯನ ಕೂಡಲೇ ರಾಜ ಅಪಚಿರು. ಸುರುಕು ಪ್ರಜೆಕ್ಲ ಅಧಿಕಾರಿ ಅಪೇರು. 5 ಬೊಕ್ಕ ಪುರುಷಾರ್ಥ ಮಲ್ತೊಂದು ಎಂಚೆತ್ತಿನಕ್ಲು ಎಂಚಿನಾದು ಬಿಡ್ಪೇರು. ನಿಕ್ಲು ಸೇವೆ ಡುಪ್ಪುನೇನು ತೂದು ಬೇತಕ್ಲೆಗ್ಲ ಸಹ ಎಂಕ್ಲು ದ್ಯಾಗ್ ಇಂಚಿನ ಪುರುಷಾರ್ಥ ಮಲ್ಪೆರ ಬಲ್ಲಿ ಬಂದು ಉಮ್ಮಂಗು ಪರುಪುನು. ಇಜ್ಜಂದೆತ್ತಂಡ ಕಲ್ಪ ಕಲ್ಪಲ ಇಂದುವೆ ಗತಿ ಅದುಪ್ಪುನು. ಮಸ್ತ್ ಜನ ಬರ್ಪೇರು ಪಶ್ಚಾತ್ತಾಪ ಪಡೆಪೇರು. ಆ ಸಮಯಡಿ ಉಪ್ಪುನಂಚಿನ ದುಃಖನು ಮನುಷ್ಯರು ಇಡೀ ಜೀವನ ಡೇಪಲ ತೂದುಪ್ಪುಚಿರು. ಶ್ರೀಮತ ಲೆಕ್ಕ ನಡಪಂದಿನ ಕಾರಣ ಅಂತಿಮಡು ಇಂಚಿನ ದುಃಖವನ್ನು ತೂಪಿರು. ಐತ ಪಾತಿರಣಕ್ಕೆ ನೆಚ್ಚಿ ದೇಪಂಡ ಮಸ್ತ್ ಜನ ವಿಕರ್ಮವನ್ನು ಅಂತದೇರು. ಬಾಬಾ ಮಸ್ತ್ ಸಹಜ ಮಾರ್ಗವನ್ನು ತೆರಿಪೇರು. ಕೇವಲ ಬಾಬನು ನೆನಪು ಮಲ್ಪಡಾಪನು ಬೇತಕ್ಲೆಗ್ಲೆ ಮಾರ್ಗವನ್ನು ತೆರಿಪಲೆ. ನಿಗ್ಲು ದೇವಿ ದೇವತ ಧರ್ಮದ ಕ್ಲಾದುಲ್ಲ ರೇಂಚ ಕ್ರಿಶ್ಚಿಯನ್ ಧರ್ಮದ ಮನುಷ್ಯರು ಇಸ್ಲಾಂ ಧರ್ಮದ ಮನುಷ್ಯರುಳ್ಳೇರು ಅಂಚನೆ ಮಕ್ಕಳ ಇವ್ಲೇರು. ಮಕ್ಕಳು ಮಾತಾಡಿದಲ್ಲ ಪವಿತ್ರ ಆದುಳ್ಳೇರು. ಇಂಚಿನ ಧರ್ಮ ಬೇತೆವು ಲಂಚಿ ಅರ್ಧ ಕಲ್ಪನಿಕಲು ಪವಿತ್ರ ಆದುಳ್ಳರು. ಸ್ವರ್ಗ ಬಕ್ಕ ನರಕ ಬಂದು ಗಾಯನ ಉಂಡು. ಸ್ವರ್ಗ ಬಂದು ವೈಕ ಪನ್ಪೇರನ್ನು ತೆರಿಯೊಂಚೀರು. ಬಾಬಾ ಭಾರತಡೆ ಬರ್ತದ್ದು ಜೋಕ್ಲೆನ್ ಜಾಗೃತ ಮಲ್ಪೇರು. 5,000 ವರ್ಷದ ಪಾತೆರಾದುಂಡು. ಏರು ಸ್ವರ್ಗವಾಸಿ ಆದುಳ್ಳೇರಕ್ಲೆ ಈತ ನರಕವಾಸಿ ಆದುಳ್ಳೇರು. ಕೂಡ ಬಾಬಾ ಒತ್ತದ ಪಾವನ ಸ್ವರ್ಗವಾದ ಮಲ್ಪೇರು. ಒರಿ ಪ್ರಿಯತಮನ ಬದದು ಮಾತ ಪ್ರಿಯತಮೇರಲ ತನ್ನ ಅಶೋಕವಟಿಗೆ ಲೆಕ್ಕನು ಹೋಗೇರು. 500 ಸುರುಸುರುಕು ಮಾತೆರಗಲೇನೆ ನೆಪಲ್ಲೆ ಬಾಬನ ನೆನಪು ಮಲ್ಪಲ ಇಜ್ಜಂದೆತ್ತನ ಮುಲ್ಪ ಕುಲ್ದಿತ್ತಿಲಕನೆ ಬುದ್ಧಿಯ ಒಲ್ಪನೂ ತಿರುಗೊಂದಪ್ಪನು. ಭಕ್ತಿ ಮಾರ್ಗೊಡ್ಲ ಇಂದೇ ರೀತಿ ಆಪನು. ಈ ಬ್ರಹ್ಮ ಬಾಬಾ ಅನುಭವ ಉಂಡತ್ತೆ. ಮಾತೆರದಲ ಎಡ್ಡ ವ್ಯಾಪಾರ ವಜ್ರ ವ್ಯಾಪಾರ ಅದುಂಡು. 5 ಸತ್ಯ ವಜ್ರ ಅತನ ನಕಲಿ ಪನ್ಪುನೇನು ಮಸ್ತ್ ಕಷ್ಟದ್ದು ತೀರು ನೀರು. ಮುಲ್ಪಲ ಸಹ ಸತ್ಯ ಮರೆಯಾದುಪ್ಪುನು. ಸುಳ್ಳೆ ಸುಳ್ಳು ನರದೊಂದುಪ್ಪುನು. ಇಂದು ಸಹ ಡ್ರಾಮಡು ನಿಕದಿ ಆದುಂಡು. ನಿಕ್ಲು ತೆರಿಯೊಂದರು ಎಂಕ್ಲು ಮಾತೆಲ್ಲ ಡ್ರಾಮದ ಪಾತ್ರಧಾರಿ ಆದುಲ್ಲ. ಇಂದೆಟ್ಟು ಏರ್ಲ ಬಿಡುಗಡೆಯರ ಸಾಧ್ಯ ಇಜ್ಜಿ ಏರ್ಲ ಮೋಕ್ಷನ ಪಡೆಯರ ಸಾಧ್ಯ ಇಜ್ಜಿ ಬುದ್ಧಿದ್ದು ಕೆಲಸ ತೆತ್ತನಡಾಪನು ಪಾತ್ರಡು ನಡತೊಂದೆ ಹೋಗ್ತಾರೆ. ಕೂಡ ಕಲ್ಪಡ್ದು ಬೊಕ್ಕ ಅವೇ ಪಾತ್ರನು ಪುನರಾವರ್ತನೆ ಮಲ್ಪೇರು. ಎಂಚ ಮನುಷ್ಯರು ಸೈಪೇರು ನಾಶ ಆಪನು ಪನ್ಪೆ ನಿಕುಲು ತೂಬಾರದು. ಮಾತ ಆತ್ಮ ನಿರ್ವಾಣ ಧಾಮವು ಪಿತರ್ದು ಹೋಗ್ಪೇರು. ಇಂದು ಬುದ್ಧಿಡು ಜ್ಞಾನ ಉಂಡು. ಸರ್ವಿಸಿಡು ಇತ್ತೆರಡ ಮಸ್ತ್ ಜಂತ ಕಲ್ಯಾಣ ಆಪನು. ಇಡೀ ಪರಿವಾರನೆ ಈ ಜ್ಞಾನಡು ಇತ್ತದು ಕೊಡು ಎಲ್ಲ ಮಸ್ತ್ ಅದ್ಭುತವಾದ ಕೊಡುಪನು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದ ತಿರ್ಗ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಭಕ್ತದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಭಾವನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಗೆ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜೆ
ಅಂತಿಮದ ಭಯಾನಕ ದೃಶ್ಯದ್ದು ಅಂಚನೆ ದುಃಖರ್ದು ಮುಕ್ತಾಯರ ಇತ್ತೇರದೆ ಬಾಬನ ಶ್ರೀಮತಲೆಕ ನಡಪಡಾಪನು ಬೇತಕ್ಲೆಲ್ಲ ತಮ್ಮ ಸಮಾನಾದ ಮಂತೊನ್ನಂಚಿನ ಸೇವೆಡು ಶ್ರೀಮತಲೆಕನ ಮನ್ಪಡಾಪನು ರಡ್ಡೆ ಸರ್ವೀಸ್ಡು ಬಾಬಾಗ ಬಲಭುಜ ಕುಲಾದು ಒಪ್ಪಡಾಪನು ಆತ್ಮನು ಖುಷಿ ಮಲ್ಪನಂಚಿನ ಮಾರ್ಗವನ್ನು ತೆರಿಪೋಡಾಪನು ಮಾತೆರ್ನಲ ಕಲ್ಯಾಣ ಮಲ್ಪಡಾಪನು ವರದಾನ ತಮ್ಮ ಸಂಕಲ್ಪದ ಗೊಂದಲ ತನ್ನ ಶಿಕ್ಷರದು ದೂರಾಪನಂಚಿನ ಪಾಸ್ವಿತಾನಾರ್ ಭಾವ ಪಾಸ್ವಿತಾನಾರ್ ಪಂಡ ಮನಸ್ಸುಡ್ಲ ಸಂಕಲ್ಪದ ಶಿಕ್ಷೆನ ಅನುಭವಿಸಿದ ಬರಲಿ ಧರ್ಮರಾಜನ ಶಿಕ್ಷೆದ ಪಾತ್ರರಂತೂ ಅಂತ್ಯಡುಪ್ಪುನು ಅಂಡ ತಮ್ಮ ಸಂಕಲ್ಪದ ಗೊಂದಲ ತನ್ನ ಶಿಕ್ಷೆದ್ದು ದೂರಾದು ಪುಣನೆ ಪಾಸ್ವಿತಾನಾರ್ ಆಪನಕನ ಲಕ್ಷಣಾದುಂಡು ವಾಣಿ ಕರ್ಮ ಸಂಬಂಧ ಸಂಪರ್ಕದ ಪಾತರಂತೂ ಎಲ್ಲಿ ಅದುಂಡು ಅಂಡ ಸಂಕಲ್ಪೊಡ್ಲ ಗೊಂದಲ ಉಂಡಾಯಿರಬಲ್ಲಿ ಇಂಚಿನ ಪ್ರತಿಜ್ಞೆ ಮಲ್ಪನಾಗನೆ ಪಾಸ್ವಿತಾನಾರ ಸ್ಲೋಗನ್ ಜ್ಞಾನದ ಎಣ್ಣೆ ಬೊಕ್ಕ ಯೋಗದ ಬತ್ತಿ ಪೊತೊಂದಿತ್ತಂಡ ಖುಷಿತ ದೀಪ ಪೊತೊಂದುಪ್ಪುಂಡು ಅವ್ಯಕ್ತ ಸೂಚನೆ ಸದಾ ಅಚಲ ಅಢೋಲ ಏಕರಸ ಸ್ಥಿತಿತ ಅನುಭವ ಮಲ್ಪಲೆ ಪ್ರಪಂಚದ ಹೂವೇ ಪ್ರಕಾರದ ಏರುಪೇರು ಅಚಲ ಅಢೋಲ ಸ್ಥಿತಿಟ್ ವಿಘ್ನ ಪಾಠದಲ್ಲಿ ಇಂಚಿನ ವಿಘ್ನ ವಿನಾಶಕ ಅಚಲ ಅಢೋಲಾದ ಪ್ರತಿ ಪರಿಸ್ಥಿತಿಯನ್ನು ಪಾರ ಮಲ್ಪನಕ್ಲಾದ ಇಂದು ವಿಘ್ನತ್ ಅಂಡ ಒಂಜ ಗೊಬ್ಬು ಅದನ್ನು ಪಂಪಲೆಕ ಬೆಟ್ಟ ಸಾಸಿವೆದ ತರ ಅನುಭವಡು ದೇಪಂಡ ಜ್ಞಾನಪೂರ್ಣ ಆತ್ಮಲು ಸುರುಕ್ಕೆ ತೆರಿಯೊಂದಿರು ಇನ್ನು ಮಾತಲ ಬರುಡಾಪುಂಡು ಆವಡಾಪುಂಡು ಚ ಓಂ ಶಾಂತಿ.